हाय मातेरेगला मातेरले अंचल्लार मुलं गज गजट झाला की येनुजी अंचे ಎಂಕ್ಲ ಇತ್ತೆ ಇನಿ ಸ್ಟ್ರೈಕ್ಗೆ ಬಸ್ ಅಂಚ ಬಸ್ ದಾಲಿಜ್ ಜನ ಅಂಚ ಅರ್ಧ ಮುಟ ಬತ್ನಾಗ್ಲಿತ್ತೆ ಸೀದಾ ಎಂಕಲ್ನ ಹೈಸ್ಕೂಲಿಗೆ ಹೋಗಲ್ಲ ಅಲ್ಪ ಕಬಡ್ಡಿ ಮ್ಯಾಚ್ ಅವನುಂಡು ಅಂಚ ಸುಮಾರು ಸಮಯ ಉಂಡಲ್ಲ ಅಂಚ ಕೋಡೆ ಮ್ಯಾಮ್ನಾಗ ಮತ್ತೆ ತಿಕ್ಕದಿತ್ತಿರು ಬನ್ನಿ ಒಮ್ಮೆ ದಂಡಿರಿ ಅಂಚ ಇತ್ತಡೆ ಪಿದಾಡ್ನ ಮಾತಾಡ್ಲ ಹಾಯ್ ಮಲ್ಪ್ಲಕ್ಕ ಕಕ್ಕೇಲು ದಾಯ್ತು ಬಂಟ ಈ ಸಾದಿಟ್ಟು ಮಸ್ತ್ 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 ನೆನಪುಂಡು ಒಕ್ಕ ಏತು ಬುಲ್ತದ ಏತು ಜಾರ್ತ ಏತು ಬೊಬ್ಬ್ಯಾಡೊಂದು ಓದ್ತಾ ಅಂತಿಜ್ಜಿ ಪಂಟ ಹೈಸ್ಕೂಲ್ ಬಂಟ ಅಂಚನೆ ಇಂಕಲ್ಲ ಗೌರ್ಮೆಂಟ್ ಕಾಲೇಜ್ ಅಲ್ಪ ಹಾಂ ಐನ ಆಜು ವರ್ಷ ಇತ್ತು ಎಂಕ್ಲ ಮುಲ್ಪ ಅಂಚ ಭಯಂಕರ ಜಾಲಿ ಮತ್ತು ಇಂತ ಎಂಕ್ಲ ಕಾಲೇಜಿಗೆ ಟಿಫಿನ್ ಮತ್ತು ಕೊಂಡೋಯ್ನಿ ಇನ್ನಿಂದು ಟಿಫಿನ್ ಪತ್ತ ಅಲ್ಲೇ ಬಂದಿತ್ತಿರು ಅಂಚ ಟಿಫಿನ್ ಮತ್ತು ಬ್ಯಾಗ್ ಹಿಡಿತು ಅಂಚೆ ಐತೆ ಮಾತೆಲ್ಲ ಇನ್ನು ಶೇರ್ ಮಾತು ಅಂತ ತಿನ್ಪುನ ಕೊಂಚ ಎನ್ನ ಮಾತ್ರ ಇಪ್ಪುನ ಟಿಫಿನ್ ಬಾಕಿ ದೇರ್ಲ ಕೊಂತುಜೇರು ದಯಾಂಟಿನಿ ಸ್ಯಾಟರ್ಡೇ ಆಯ್ತಾ ಅಂಚದು ಫೈನಲಿ ರೀಚ್ ಒಂದು ಬತ್ತ ಗಾಡಿ ಮತ್ತೆ ಬಂದುಂಡು ಅಂಚ ನಾನು ಏನು ಅಲ್ಪದ ಕಬಡ್ಡಿ ಮ್ಯಾಚ್ ಮತ್ತು ತೋಜ್ಪವ ಎಂಡು ಮುಟ ಸ್ಕಿಪ್ ಮನ್ಪಂತು ಇಲ್ಲೇ ಎಂಡು ಮುಟ ಅಂಚ ನಾನು ಅಲ್ಪ ಪೋತು ಮ್ಯಾಚ್ದ ವಿಡಿಯೋ ಮನ್ಪೆ ನಾನು ಅಲ್ಲಿ ಪಾತೆರ್ರ ಒಂದು ಪಾತೆರ್ಲಕ್ಕೆ ಏನಂದು ಐಕೋಸ್ಕರ ಒಂಜಿ ಫೋಟೋ ಎತ್ತೊಂಡೆಯಾ ಫೋಟೋ ಎತ್ತೋನು ಇದು ಕ್ಲೀನ್ ಬ್ರೈಟ್ನೆಸ್ ಫುಲ್ ಇರುತ್ತೆ ಓಪೋ ಮೊಬೈಲ್ ಟಾಸ್ ಕ್ಲಾರಿಟಿ ಸೌಂಡ್ ಆಫ್ ಅಂತಾರಪ್ಪ ಮುಟ್ಟಾಯಿ ಬರ್ತದೆ ಎಲ್ಲೇ ಬರಲಿ ಕಾಲೇಜ್ ಮೈಸೂರು ವಿಭಾಗಮಟ್ಟದ ಭಾರತೀಯ ಅಂತಿಮ ಹಣಾವಣಿಗೆ ಆದಿತ್ಯ ದಕ್ಷಿಣ ಕನ್ನಡ ಮತ್ತು ಚಿತ್ರದುರ್ಗ ತಂಡ ಅತ್ಯಂತ ಗೌರವಪೂರ್ವಕವಾಗಿ
ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬಾಲಕರ ಈ ಕಬಡ್ಡಿ ಪಂದ್ಯಾಟದಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬಾಲಕರು ಫೈನಲ್ ಪ್ರವೇಶಿಸಿದ್ದಾರೆ. in favor of Dakshin Kannada. ಅಂಡರ್ 14 7 ಅಂಕಗಳ ಮುನ್ನಡೆ. ಅಂಡರ್ 14 ಗರ್ಲ್ಸ್, ಅಂಡರ್ 14 ಬಾಯ್ಸ್, ಅಂಡರ್ 17 ಗರ್ಲ್ಸ್ 3 ಟೀಮ್ ಮ್ಯಾನೇಜರ್ಗಳು ವೇದಿಕೆ ಬರಬೇಕು. ಅಂಡರ್ 17 ಬಾಯ್ಸ್ ವಿನ್ನರ್ ಟೀಮ್, ಅಂಡರ್ 14 ಗರ್ಲ್ಸ್ ವಿನ್ನರ್ ಟೀಮ್, ಅಂಡರ್ 17 ಗರ್ಲ್ಸ್ ವಿನ್ನರ್ ಟೀಮ್ ಮ್ಯಾನೇಜರ್ ಮುಖ್ಯ ವೇದಿಕೆ ಬರಬೇಕು. Thirty 24. ಸೂಫಿ ಸರ್ ಬಂದರು ಮ್ಯಾನೇಜರ್ಸ್. ಮಾನ್ಯ ದಕ್ಷಿಣ ಕನ್ನಡ ಜಿಲ್ಲಾ ದೈಹಿಕ ಶಿಕ್ಷಣಾಧಿಕಾರಿಗಳನ್ನು ಭೇಟಿ ಮಾಡಬೇಕು. Thirty 27 in favor of Dakshin Kannada. Hot and score 31 27. 31-27.
ಪ್ರಾಯೋಜಕರಾದ ಇನ್ನೊಬ್ಬ ಅತಿಥಿ ಶ್ರೀ ರಾಘವಯ್ಯನ್, ಉಪನ್ಯಾಸಕರು, ಸಹ ಪ್ರಾಧ್ಯಾಪಕರು, ಪ್ರಥಮ ದರ್ಜೆ ಕಾಲೇಜು ಬೆಳ್ತಂಗಡಿ. ಸರ್, ನಿಮಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. 59-55. ಐವತ್ತಾರು 59. Full time score 59-56 in favor of the team. ಬಲ್ಪ ಅದನ್ನು ಏನಿದೆ ಮಾಯ್ಪ್ ಮಂತ್ ಒಂದುಲ್ಲೆ ಏನ ಇನ್ಕಮೇ ಮಾಯ್ಪ್ ಮಂತ್ ನೇಟೆ ಇನ್ಕಮ್ ಬರ್ಪುನ ಬುಕ್ ಇಂಕ್ ಎಲ್ಲ ದುಡ್ಡು ಕೊರ್ಪುನಾಗ್ಲಿಚ್ಚೇರು ಫೀಸ್ಗೆ ಅಮ್ಮ ಕೊರ್ಪೇರು ಅಂಚ ಬುಕ್ಕ ಪೂರ ಏನಿಂಚ ಮಾಯ್ಪ್ ಮಂತದ್ದು ಇದನ್ನ ಇಂಕ ಚಿಕ್ಕಿನಾಗ ಮಾತ ಕೊರ್ಪೇರತ ಅವೇ ಕಾಸಟಿ ಏನು ಇಂಚ ಕಾಲೇಜದ ಖರ್ಚು ಕಾಲೇಜ್ ಇರೋದು ಅದೆಲ್ಲ ಫಂಕ್ಷನ್ ಅನ್ನಾಗ ಕೊರೋಡತ ಕೇನ್ನಾಗ ನಮ್ಮ ಟಿಜ್ಜಿಂದ ಹೊಂಟ್ರಾಪುಂಡ ಅಂಚ ಆಯ್ತು ಆಯ್ನೇನು ಮಾತ ಕೊರ್ಪುನ ಅಂಚ ಬುಕ್ಕ ಅವಿ ಕಬಡ್ಡಿದ ವೀಡಿಯೋ ಮಂತಿತ್ತೇತ ಅವು ಸರಿ ಗೊತ್ತಾಪುಂಡು ಇಜ್ಜ ಗೊತ್ತುಜಿ ಅಂಚೆ ಇಂಕ ಆಯ್ನಾದ್ರು ವೀಡಿಯೋ ಮಂತತೆ ಮಸ್ತ್ ಜನ ಇತ್ತೇರು ಮತ್ತೆ ವೀಡಿಯೋ ಮಂತನ ಸರಿ ಆ ಒಂದುಂಡ ಇಜ್ಜ ನಿಂಕಂತೂ ಗೊತ್ತಾವಂತಿಜ್ಜಿ ನಿಕ್ಲೆಗೋಲ ಅಂಟ ಇಂಚ ಅಂಚತ್ತು ಇಂಚ ಮನ್ಪೋಲಿ ಇಂದು ಪಂಡ್ರೈತನ ಪನೋಲಿ ಸಜೆಸ್ಟ್ ಮನ್ಪಲೆ ಅವತ್ತು ಇಂಚಿನ ವೀಡಿಯೋಸ್ ಪಾಡು ಅಂಚ ಮತ್ತು ನಿಕ್ಲೆ ಸಜೆಸ್ಟ್ ಮನ್ಪೋಲಿ ಬುಕ್ಕೇನ ವೀಡಿಯೋ ಇಂಚ ಆಪುಂಡು ಒಂಚೂರು ಪನ್ಲೇವ ಇಂಕ ಪಾತೆರ್ರಾಗ ಬರ್ಪು ಚಿಂದಿ ಇಜ್ಜಿ ಏನು ಆಲೋಚನೆ ಮಂತ್ ಪಾತೆರ್ನ ಪಂಡ ಓಲು ಟ್ರೋಲ್ ಆಪೇನ ಅಂದು ಪೋಡಿಗೆಲ್ಲ ಆಪುಂಡು ಇಂಕ್ ಅಂಚ ಏನು ಮಸ್ತ್ ಜನದ ತುಯ್ಯೆ ವೀಡಿಯೋಸ್ ಮತ್ತ ಟ್ರೋಲ್ ಆಪೇರು ಇಂಚ ಲಾಗ್ ಮಲ್ತು ಬುಕ್ಕ ದಾದನ ಒಂಜಿ ಪದ ಮಿಸ್ಟೇಕ್ ಆದ ಅಲ್ಪ ಟ್ರೋಲ್ ಆದ ಆಂಡೆ ಪೋಡಿಗೆ ಆಪುಂಡು ಪಂಡ ಕೆಲವುದಕ್ಲೆ ಸೂಕ್ಷ್ಮ ಇಪ್ಪೇರತ ಅಕ್ಲು ಮಂಡೆಗೆ ಎಂಚದೆ ತೊಂದಿರ್ದೇರಿ ಗೊತ್ತು ಅಂಚ ಯಾನು ಗಳಿಗ್ಗೆ ಗೊಂಚಿ ನಮ್ಮನೆ ಪುನಃ ಅಂಚ ನಾನು ಮುಲ್ಪ ಪಿದಾಯಿ ಬತ್ತದು ಮಾಯ್ಪ್ ಮಂತೊಂದುಲ್ಲೆ ದಾಯ್ ಪಂಡ ಲೈ ಆತು ಶೋಕಿಜ್ಜಿ ಅಂಕ್ಲೆನ್ಲು ಬುಕ್ಕ ವೀಡಿಯೋದ ಮನ್ಪಿಜಿ ಅಂಟ ಉಲೈ ಎಲ್ಲು ಶೋಕಿಜ್ಜಿ ಅಂಚ ಅದು ಏನು ಮಂತೊಂದಿಜ್ಜಿ ಬುಕ್ಕ ಮುಲ್ಪ ಗಾಳಿ ಬೀಜ ಒಂದಿಪ್ಪುಂಡತ ಅಂಚ ಮುಲ್ಪ ಕುಲ್ಲನೆ ಒಂಚೂರು ನೆರ್ಲೆಲ್ಲ ಉಂಡು ಅಂಚ ಈಗ ಅದನ್ನು ಪಂಡ್ರೈತನ ಪನ್ಲೆ ಪಂಡ ಇದೇ ಅಂಚ ಅಂಟ್ನ ಅಂಚ ಮತ್ತು ಕೆಲವುದಕ್ಕೆ ಪನ್ಪೇರು ಅಂಚ ಮತ್ತು ಪನ್ನುಚ್ಚ ಚೂರು ಬೇಜಾರಾಪುಂಡು ಎಂಚ ಅಂಚಿನ ವೀಡಿಯೋ ಆತು ಇಂಚ ಡೇರ್ ಚಾಲೆಂಜ್ ಮನ್ಪು ಫನ್ನಿ ವೀಡಿಯೋಸ್ ಮನ್ಪು ಕೆಲವು ಕಮೆಂಟ್ ಪಾಡ್ದೇರು ಅಂಚನೆ ಮನ್ಪ್ಲೆ ಕಮೆಂಟ್ ಮತ ಅಂಚ ಒಂಜಿ 2-3 ವೀಡಿಯೋಸ್ ಪಾಡ್ರೊಂಡು ಬಾಕಿ ಎಡಿಟ್ ಅನ್ಪೇರ್ನೇ ಟೈಮ್ ತಿಕ್ಕುಜಿ ಪಂಡ ಕಾಲೇಜ್ ಪೋನ್ ತಿಪ್ಪೇತ ಅಂಟ್ಲ ಒಂಜಿ ಇಪ್ಪಡು ಪಂತ ಪಾಡ್ತಾನ ಯೂಟ್ಯೂಬ್ ಚಾನಲ್ ಮಂತನ ಮಾತೆರ್ಲಿಂಕ್ ಸಪೋರ್ಟ್ ಮನ್ಪುಡು ಅಂಚ ನಾನು ಮುಲ್ಪ ನಿಂಚ ಕುಲೋಂಡ ಬುಕ್ ಒಂಜಿ ಎದುರು ಚಾಯರ್ ದೀರ್ತು ಅಲ್ಪ ಮೊಬೈಲ್ ದೀರ್ತು ವೀಡಿಯೋ ಮನ್ಪುನ ಬುಕ್ಕ ಹೆಲ್ಪ್ ಕೇರ್ಲ ಬರ್ಪಿಜೇರು ಪಂಡ ಅಮ್ಮ ಕೆಲಸ ಅಡಿಪೇರು ಅಪ್ಪ ಬೈತಿಗ್ಲ ಅರ್ಪಿಜೇರು ಬುಕ್ಕ ಅಕ್ಕ ಇತ್ತೆ ಕಜ್ ಮಂತುಂಡಲು ಫ್ರೀ ತನ ಬರ್ಪಲು ಅಂಚ ಅಂಟ್ಲ ಹೊರ ದಾಸನ ಅನ್ಪಾಲು ಸುಮಾರು ನಟ್ಟೋಡು ಅಂಚ ಜನ ಟ್ರೈಪೋರ್ಟ್ ಮತ್ತು ಇಜ್ಜಾತ ಅಂಚ ಐತೆ ಸದ್ಯಾಗ ಏನಗ ಇಟ್ಟಿ ಏನಟ ಆತು ಕಾಸ್ಲೆಜ್ ಮುರ ಜಾತ್ರೆ ಪೋಯಿನ ದಾಲ ಏತೊಂದುಜಿ ಇನ್ನೊಂಜಿ ಕಾಜಿ ಏತೊಂಡೆ ಕಾಜಿ ನಾವು ನಗ್ಗೆಲ್ ಕಾಜಿ ಇರ್ಬುಂಡು ಮೆಟಲ್ ಐನ ದಿಯೋ ಒಂದಿತ್ನೇನು ಇಂಕ ನಾಚಿಕೆ ಅಂಡು ಬುಕ್ಕ ಚೈನ್ ತುಯ್ಯೆ ಕಮ್ಮಿದ ಒಳ್ಳೆಜ್ಜ 100 ಮಿತ್ತದ ವೇತನ ಬೊಕ್ಕ ಮನಿ ಚೈನ್ ಇತ್ತೆ ಈತು ಮಲ್ಲಗ್ಲಿಯೆಲ್ಲ ಪಾಡುಜಿರತ ಇಂಕ ಮನಿ ಚೈನ್ ಅಂದೆ ತೊಂಜಿ ಇಂಕಲ್ಪ ವೀಡಿಯೋ ಮಂತರೆಗೆ ಅವಂತಿಜ್ಜಂಡು ಮಸ್ತ್ ಜನ ಇತ್ತೀರು ಅಂಚ ಬುಕ್ಕ ಕುಲ್ಲೇರ್ನೆ ಪ್ಲೇಸ್ ಇಜ್ಜನ ಅಂಚ ಕ್ಲಿಯರ್ ಆತು ಬತ್ತಿಪ್ಪಂದಾತು ಅಂಚ ಇಂಕ ಆಯ್ನತ್ತು ವೀಡಿಯೋ ಮಂತುದೆ ಅಂಚ ಇನ್ನಿತ ವೀಡಿಯೋ ನೀಡಿಗೆ ಏನು ಮನ್ಪುಕ ಅಂದುಲ್ಲೆ ಇನ್ನಿತ ಬುಕ್ಕ ಕೊಡೆದ ಅಂಚ ಎಂಡಿಂಗ್ ಕೊರ್ರಗೋಸ್ಕರ ಏನು ವೀಡಿಯೋ ಮಂತನ ಅಂಚ ವೀಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಬುಕ್ಕದಾದ ಪಂಡ ಶೇರ್ಲ ಮನ್ಪ್ಲೆ ಓಕೆ ಇನ್ನಿತ ವೀಡಿಯೋನ ಇಡೀ ಎಂಡ್ ಮಂತಂದುಲ್ಲೆ ಬಾಯ್